ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮಿಸ್ಟರ್ ಕುಂಬ್ರಾ ವ್ಲಾಗ್ಸ್ ನಿಕ್ಲೆ ಮಾತಿರ್ಲ ಸ್ವಾಗತ ಎತ್ತೋ ಸಮಯದ ಗ್ಯಾಪ್ ಅನಿನಿ ಈ ವ್ಲಾಗ್ ಮಾತೊಂದಲ್ಲ ಒಂಜಿ ಒನ್ ಮಂತ್ ಗ್ಯಾಪ್ ಆತನು 1 ಮಂತ್ ದುಃಖ ಈ ವಿಡಿಯೋನ ಬಿಡೊಂದುಲ್ಲೆ ಪಂಡ ಲಾಸ್ಟ್ ಟೈಮ್ ನೀವು ತೂದುಪ್ಪರ್ ಬಿರಿಯಾನಿದ ವಿಡಿಯೋನೇ ವಿಷಯದಾದ ಪಂಡ ಏರ್ಪುರ ತೂದುಪ್ಪರ್ ಈ ಚಾನಲ್ ಎನ್ನ ಮಿಸ್ಟರ್ ಕುಂಬ್ರಾ ವ್ಲಾಗ್ಸ್ನ ಏರ್ಪುರ ತೂಂದು ಪೊಸತ್ತುಲ್ಲರ್ ನಿಗ್ಲೆ ಪೂರ ನೆಕ್ ಲಾಸ್ಟ್ ವ್ಲಾಗ್ ಏನು ಪಂದುಪ್ಪೇನು ಲಾಸ್ಟ್ ಬಿರಿಯಾನಿ ವ್ಲಾಗ್ ಮಾಡ್ತಿದ್ದೆ ಐಟೆನ್ನ ಕೈ ಒಂಜಿ ಫ್ರ್ಯಾಕ್ಚರ್ ಅದು ಬೆಲ್ಟ್ ಪಾಡ್ನೊಂಜಿ ವಿಷಯ ಅಪ್ಲೋಡ್ ಮಾಡ್ದಿತ್ತೆ ಮಸ್ತ್ ಗ್ಯಾಪ್ ಆಂಡಿತ್ತೆ ಅವು ಪಾಡ್ದೊಂಜಿ ಪಂಡ ಅವು ಏನ ವಿಡಿಯೋ ಮಾಡ್ತದೊಂಚೂರು ಗ್ಯಾಪ್ರದ್ದು ಬುಕ್ ಏನು ಅಪ್ಲೋಡ್ ಮಾಡ್ತಾನೆ ಪಂಡ ಚೂರು ಪ್ರಿವಿಯಸ್ ಬ್ಯಾಕಪ್ನು ಅಪ್ಲೋಡ್ ಮಾಡ್ತಾನೆ ಅಂಚೆ ಐಕ್ ದುಂಬೆ ಇಂಕ್ ಇನ್ಸಿಡೆಂಟ್ 1 ಮಂತ್ ಅವನ್ ಬರ್ತದೆ ಈ ವಿಷಯ ಕಂಟೆಂಟ್ ಪ್ರತಿಯೊಂದು ಬುಡೊಂದು ಕೆಲವು ಪ್ಲ್ಯಾನ್ ಇತ್ತು ಈ ಮಂತ್ಗೆ ಕೆಲವೊಂದೊಂಜಿ ಪ್ಲ್ಯಾನ್ ಇತ್ತು ನಾವು ಪೂರ ಫೇಲ್ ಆಂಡ್ ಪಂಡ ಮಾತ ಸ್ಟ್ರಕ್ ಆಂಡ್ ಗೈಸ್ ದಾದ ಪಂಡ ಫಿನಾನ್ಷಿಯಲ್ ಮಸ್ತ್ ಸ್ಟ್ರಕ್ ಆಂಡ್ ಅಂಚನೆ ಇಲ್ಲಲೇ ಇತ್ತೇನು ಓಡ್ಲ ಪೋಯ್ಜಿ ಒಂಜಿ 20-25 ಡೇಸ್ ಇಲ್ಲಲೇ ಇತ್ತೆ ಇದೆ ಔಟ್ಸೈಡ್ ಇಂಪಾರ್ಟೆಂಟ್ ಮಾತಿತ್ತು ಕೆಲವೊಂಜಿ ರೀಲ್ಸ್ ಪಾಡ್ದಿತ್ತೆ ಆತ ಇನ್ಸ್ಟಾಗ್ರಾಮ್ಡು ಸೊ ಆಯ್ನಾತ್ ನಾನು ಇಲ್ಲಲೇ ಇತ್ತೆ ಪಂಡ ಮೆಂಟಲಿ ಅದು ಪ್ರಿಪರೇಷನ್ ಆಯಾರ ಪಂಡ ಫ್ಯಾಮಿಲಿ ತಲ್ಪ ಇಲ್ಲಲೇ ಇಪ್ಪು ನಾನು ನಮಗೆ ಹೆಂಗಂತ ಸಾಧ್ಯನೇ ಪಂಡ ಆಲ್ಮೋಸ್ಟ್ ಪಿದೈ ಇಪ್ಪು ನನಗೆ ಗೊತ್ತು ಔಟ್ಸೈಡೇ ಜಾಸ್ತಿ ಮಿಂಗಲ್ ಅದು ಒಂದು ಬರೋದು ಪೂರ ಅಂಚೆ ಕೆನ್ನ ವರ್ಕ್ದ ವಿಷಯ ಔಟ್ಸೈಡೇ ಜಾಸ್ತಿ ಇಪ್ಪೇರು ಸೊ ಈ ಸಲ ಹೆಂಗೆ ದಾಲ ಮಾನ್ಪೇರಾಯ್ಜಿ ಸೊ ಇಲ್ಲೆಲ್ಲ ಸ್ಟಕ್ ಆದಿತ್ತೇನೆ ಅಲ್ಲ ಬೇತದಲ್ಲ ವೈವಟ್ ಮಾಲ್ದಜಿ ಇಲ್ಲಲೇ ಇಪ್ಪು ನನಗೆ ಒಂಚೂರು ಜುಲೈ ಮಂತ್ ಹೆಂಗೆ ಮಸ್ತೊಂಜಿ ಬ್ಯಾಡ್ ಲಕ್ನೇ ಮಾಡೋದು ದಯವಂಡ ಆ ಮಂತ್ ಹೆಂಗೆ ಆತೊಂಜಿ ಪರ್ಫೆಕ್ಟ್ ಇಜ್ಜಿ ಪಂಡ ಮಸ್ತ್ ಬ್ಯಾಕ್ ಟು ಬ್ಯಾಕ್ ಹೆಂಗೆ ಒಂಜಿ ಇಶ್ಯೂ ಬರೋದೇ ಇತ್ತು ಪಂಡ ಬೂರ್ನ ಹಿಡಿದು ಬುಕ್ಕ ಕೆಲವೊಂಜಿ ಒಂಜೊಂಜಿ ಯಾವೊಂದು ಇತ್ತು ಇನ್ನು ಪೂರ ಪಂಡ್ರ ಸಾಧ್ಯ ಅಜ್ಜಿ ಸೊ ಅವು ಪಡ ಅಂಚೆ ಇಂಕ ಆ ವಿಷಯ ಐಕ್ ದಾದ ಬಂಡ ಎನ್ನೈತೆ ನೆಕ್ಸ್ಟ್ ಒಂಜಿ ಪ್ರಾಜೆಕ್ಟ್ ಪೂರ ಮಲ್ತೊಂದುಲ್ಲೆ ಅಂತ ಎನ್ನ ಯೂಟ್ಯೂಬ್ ಚಾನಲ್ದು ಕೆಲವ್ರಿಗೆ ಹೆಲ್ಪ್ ಆವಡಮ್ ಒಂದು ವಿಷಯ ಇತ್ತು ನೆಕ್ಸ್ಟ್ ಏನು ಪನ್ಪೆ ಐನು ಪೋಸ್ಟ್ಪೋನ್ ಮಾಡ್ದೆ ಐನು ಆ ಪ್ರಾಜೆಕ್ಟ್ ಏನು ಪಂಡ ನಿನ್ನೆ ಇನ್ನು ಮಾಲ್ತೊಂದುಪ್ಪೆ ಐನು ಮಾಲ್ತುಪ್ಪ ನಿಗ್ಲಿಗೆ ಸೊ ನಿಗ್ಲ ಸಪೋರ್ಟ್ ಮಾತಿರ್ಲ ಇಂಚನೆ ಕೊರೊಂದುಪ್ಲೆ ಗೈಸ್ ಹೆಂಗೆ ಮಸ್ತ್ ಹ್ಯಾಪಿ ಉಂಟು ಪಂಡ ಕೆಲವೇರಂಗೆ ಮೆಸೇಜ್ ಮಾಡ್ತಿರು ದಾನೆ ಇಂಚಿನ ಸಮಯ ಅಂಡತ್ತದ ಅದಾದ ವಿಷಯ ಇಂಚೆ ಪೂರ ಬೊಕ ಕೆಲವರು ತೂತೇರು ಇಂಚೆಂಚ ಆತನ ವಿಷಯ ಕೈಕ್ ಪೂರ ಫ್ರ್ಯಾಕ್ಚರ್ ಆಯ್ನ ವಿಷಯ ಮಾತ್ರ ಕೆಲವರು ತೂತೇರು ಸೊ ತೂವೊಂದಿನಾಗ್ಲೆ ಈ ಚಾನಲ್ ಏರ ಹೊಸ ತೂವೊಂದುಲ್ಲರು ನಿಗ್ಲ ನೆಕ್ತ ಪ್ರಿವ್ಯೂಸ್ ವಿಡಿಯೋ ತೂವಲಿದ ಅದು ಆತನ ಹೆಂಗೆ ಪಂಡ ಆಕ್ಸಿಡೆಂಟ್ ಆದ ಇಲ್ಲಲೇ ಇತ್ತೆ ಅಂಚೆ ಗ್ಯಾಪ್ ಮಸ್ತ್ ಆಂಡ್ ಸೊ ವಿಷಯ ಇಂಚ ನಾನು ಐತೆ ನೆಕ್ಸ್ಟ್ ಫಂಕ್ಷನ್ ಬರೋದು ನೆಕ್ಸ್ಟ್ ಇತ್ತೆ ಒಂದು ಬ್ಯಾಕಪ್ ಹೋಗ್ಲತ್ತು ಪ್ರೆಸೆಂಟ್ ವಿಡಿಯೋ ಇನಿ ಡೇಟ್ ಇನಿ 13 ಆಗಸ್ಟ್ ಇನಿ ನಾನೈತೆ ಓಲ ಬ್ಯಾಕಪ್ ವಿಡಿಯೋ ಇಜ್ಜಿ ಸೊ ಪ್ರೆಸೆಂಟ್ ವಿಡಿಯೋ ಪಾಡೋದಿಲ್ಲ ಇತ್ತನ ವಿಡಿಯೋನ ಪಾಡೋದಿಲ್ಲ ನೆಕ್ಸ್ಟ್ ದಾದ ಪೂರ ವ್ಲಾಗ್ದಾಡು ಅಥವಾ ಈವೆಂಟ್ ದಾಡು ಅಥವಾ ಎನ್ನೊಂಜಿ ದಾದ ವಿಡಿಯೋಸ್ ಪೂರ ತೂವೊಂದು ಪೂರ ಓಲ ಓಪನ್ ಟ್ರಾವೆಲ್ ದಾಡು ಓಲ ಇತ್ತೆ ನಿಕ್ಲಿಗೆ ನೆಕ್ಸ್ಟ್ ವಿಡಿಯೋ ಪೂರ ತುಯರ್ ತಿಕ್ಕು ಆಲ್ಮೋಸ್ಟ್ ಇತ್ತೆ ಕೈ ಒಂಚೂರು 80% ಕರೆಕ್ಟ್ ಉಂಡು ಆ ಒಂದು ಇತ್ತೆ ಪಂಡ ಸ್ಟೇ ಇಂಚನೆ ಇತ್ತು 20-25 ಡೇಸ್ ಅಂಚೆ ತಾವು ಮೂಲು ಇತ್ತೆ ಫುಲ್ ಸ್ಟ್ರೈಟ್ ಮಾಡ್ಬೇರಿತ್ತೆ ಒಂಚೂರು ಸಮಯ ತಾಗೋದು ಓಕೆ ಇತ್ತೆ ಪೇಯ್ನ್ ಪೂರ ಆತೊಂಜಿ ನಾರ್ಮಲಿ ಉಂಡು ಸೊ ಆ ವಿಷಯಕ್ಕೋಸ್ಕರ ನಿಗ್ಲ ವಿಡಿಯೋ ಮಾಡ್ತೊಂದು ಶೇರ್ ಮಾಡ್ಬೇಕಂತ ಮಸ್ತ್ ಸಮಯ ಉಂಟದ ಸೊ ಅದಕ್ಕೋಸ್ಕರ ನಿಗ್ಲ ಸಪೋರ್ಟ್ ಇಂಚನೇ ಪೋಂದು ಪಡು ಎಂಕ್ ಮಸ್ತ್ ಖುಷಿ ಉಂಡು ಏರ್ ಪೂರ ನೆನ್ ತೋಂದುಲ್ಲ ನಿಗ್ಲ ಸಬ್ಸ್ಕ್ರೈಬ್ ಆಗ್ತದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆದ ನೆಕ್ಸ್ಟ್ ಎಂಕ್ ದಾದ ಪೂರ ಪಾಡ್ರ ತಿಕ್ಕೊಂಡು ವೀಡಿಯೋಸ್ ಪೂರ ಪಾಡೋಲಿ ಅಂಚ ನಾವೇ ಆ 1 ಮಂತ್ದ ವಿಷಯ ನಿಗ್ಲಿಗೆ ಶೇರ್ ಮಾಡ್ಬೇಕಂತೆ ನಾನು ಈ ವಿಡಿಯೋ ಮಾಡ್ತೀನಿ ಗ್ಯಾಪ್ಡು ಒಂಚೂರು ಒಂಜೊಂಜಿ ಮಸ್ತ್ ಶೂಟ್ಲಿತ್ತ ಕೆಲವು ಜೋಕು ಕೃಷ್ಣ ಶೂಟು ಅವು ಪೂರ ಮಸ್ತ್ ಮಿಸ್ ಆಂಡ್ ಹೆಂಗೆ ಪಾರ ಆಗುತ್ತೆ ಕೈ ಅಂತ ಕೆಲವರು ಪಿದಾಯ್ದಾಗಲೇ ಕೊರಿಯನ್ ಇಂಚ ಸ್ಟುಡಿಯೋ ಪೂರ ತೆಪ್ಪದ ಪಿದಾಯ್ ಬೇತಾಗಲೇ ಇಂಚೆ ಪೂರ ಕೊಡ್ತಾರೆ ಅಂಚೆ ಪೂರ ವಿಷಯ ಉಂಟು ಮತ್ತೆಲ್ಲ ನನ್ನ ತೂಪುನಾಗ್ಲಿ ಏರ್ಲೈತೆ ಕ್ಲೈಂಟ್ನಾಗ್ಲು ಅವ್ರು ಏರ್ಲಿ ತೂಪುನಾಗ್ಲು ಸಪೋರ್ಟ್ ಮಾಡ್ಬಿಡಿ ದಯಬಂಡ ಕರೆಕ್ಟ್ ಇತ್ತೆ ರೆಸ್ಟ್ ಮಾಡ್ದು ಕ್ಲಿಯರ್ ನೆಕ್ಸ್ಟ್ ಹೆಂಚೆ ಫೋಟೋ ತೆಪ್ಪಲಿ ಅದು ಹೆಂಚಿ ನನ್ನ ವ್ಲಾಗ್ ಮಾಡ್ಬೋದಲ್ಲ ಮಾಡ್ಬೇಡಿ ರೈಟ್ ಹ್ಯಾಂಡ್ ಏನಿರ್ತದೆ ಚೂರು ಇದಕ್ಕೋಸ್ಕರ ಚೂರು ಪೋಡಿ ರೈಟ್ ಹ್ಯಾಂಡ್ ಇರ್ತದೆ ಹೆಂಗೆ ಓಲ ಬಲಗೈದ ಪವರ್ ಇಪ್ಪುಣ ಬೇತೆ ಲೆಫ್ಟ್ ದಾತ ಮಲ್ಲ ಪವರ್ ಬಲಗೈದ ಮತ್ತೆ ಆಲ್ಮೋಸ್ಟ್ ಉಪ್ಪುಣ ಸೊ ಅಂಚೆ ಇರ್ತದೆ ನನಗೆ ರೆಸ್ಟ್ ತಿಕ್ಕಾಡು ಬಂದೆ ನಾನು 1 ಮಂತ್ ಗ್ಯಾಪ್ ದೇತೋನ ಗೈಸ್ ಸೊ ಕರೆಕ್ಟ್ ಆವಡು ಫಿಲ್ ಆವಡು ಬುಕ್ಕ ಏತ್ ವೀಡಿಯೋಲ ಮಾನ್ಪೋಲಿ ಏತ್ ಫೋಟೋಲ ತೆಪ್ಪೋಲಿ ಏತ್ ದಾದ ಬೋರ್ಡ್ನ ನಮಗೆ ಮಾನ್ಪೋಲಿ ಅನ್ಪುಣ ಅವೇ ಆ 1 ಮಂತ್ ನಿಂಗೆ ಮಸ್ತ್ ಅನುಭವ ದಾದ ಅನ್ಪಂಡ ನೆಕ್ ತುಂಬು ನಮಕ್ ಲಾಕ್ಡೌನ್ ದಾದ ತಿಯರ್ ತಿಕ್ಕ ಅನ್ಪಂಡ ಲಾಕ್ಡೌನ್ ಎಂಚ ಇಂಕ್
ಐಕೊಂದು ಇಲ್ಲಲ್ಕುಲ್ಲದ ವಿಷಯ ಬೇಡ. ಲಾಕ್ಡೌನ್ ಮಸ್ತ್ ಮಾತಾಡ್ಲಿಕ್ತೀರಿ, ಎಂಜಾಯ್ ಮಾಡ್ತಾ ಇರ್ತೀರಿ ಅಂಚೆ ಪೂರ ಲಾಕ್ಡೌನ್ ವಿಷಯ ಯಾವ್ದಿತ್ತದೆ. ಸೊ ಒಂದು ಇತ್ತದಾದ ಅನ್ಪಂಡ ಮಾತ ವರ್ಕಿಂಗ್ ಡೇಸ್ ಪೂರ ವರ್ಕಿಂಗ್ ಆವೊಂದುಂಡು ಮಾತ ಆವೊಂದು ಇಲ್ಲಲೆ ಇಂಚ ಆಕ್ಸಿಡೆಂಟ್ ಆತ ಕುಲ್ಲೇರು ಇಜ್ಜುವನ್ ಪೇಜಿ ಮಸ್ತ್ ಸಮಯ ಕುಲ್ನಗ್ಲುಲ್ಲೇರು ಮೂಜಿ 6 ತಿಂಗಳು ಕುಲ್ನಗ್ಲ 1 ವರ್ಷ ಕುಲ್ನಗ್ಲುಲ್ಲೇರು ಇಜ್ಜುವನಿ. ಬಟ್ ಎಂಕದಾದ ಅನ್ಪಂಡ ಯಾನೊಂಜಿ ನೋಟ್ ಮಾಲ್ದಿತ್ತೆ ಇಂಚೆ ಈವೆಂಟ್ ಇಂಚೆ ನೋಟ್ ಮಾಲ್ದಿತ್ತೆ ಅಪೂರ ಹೊರಾಣ ಇಂಚ ತಿದ್ದ ಲೆಕ್ಕ ಅಂತೆ ಪಂಡ ಅವು ಇಂಕ ಗ್ಯಾಪ್ ಅನ್ನಗ ಮಸ್ತ್ ಪಂಡ ಒಂಜಿ ರೊಟೀನ್ ಲೆಕ್ಕ ಪೋಪ ಎಂಚೆ ಪಂಡ ನಮ್ಮ ಒಂಜಿ ನಮ್ಮ ಒಂಜಿ ಬಿಸ್ನೆಸ್ ಏನ ತೂ ಒಂದು ವ್ಲಾಗ್ನ ಒಂಚೂರು ಕಂಟಿನ್ಯೂ ಮಾಡ್ತು ಒಂದು ಇಂಚೆ ಪೂರ ರೊಟೀನ್ ಲೆಕ್ಕ ಪೋಪು ನಾವು ಸ್ಟಕ್ ಆಯ್ ಲೆಕ್ಕ ಕೋವ್ಲೆ ಇಪ್ಪುಜಿ ಇತ್ತಂಚೆ ಆಯ್ನೆ ನಾವು ವಿಷಯ ಆಯ್ನಂಚೆನೆ ಬಿಸ್ನೆಸ್ಲಿ ಇಜ್ಜಿ ಇಂಚಿ ವ್ಲಾಗ್ ಪಾರ್ಟಿ ಎಲ್ಲ ಒಂದಿಜ್ಜಿ. ಸೊ ಆ ಗ್ಯಾಪ್ ಆನ್ ಗೈಸ್ ಬೊಡಿಂಡು ನೆಂಕ್ ಸಾಕಾನು ಮಾತ್ರ ಇಲ್ಲಲ್ಲಿ ಕೊಲ್ಲುದು ಇತ್ತೆಲ್ಲ ಯಾನು ಸ್ಕೂಟ್ರು ಟು ಅಥವಾ ಕಾರ್ಡು ಇಟ್ಲೈತೇನೆ ಬತ್ತುಜಿ ಏನು ಬಸ್ ರಿಕ್ಷಾಡೆ ಬರೋದಿಲ್ಲ ಏನಿ ಇಲ್ಲಲ್ಲಿ ಕುಲ್ಲಿಯರ ಅಪ್ಪಜಿ ಮೂಲ ನೆಂಕಿತ್ತೆ ವರ್ಕ್ ಉಂಡು ಮಾಲ್ಪೇರ. ಸೊ ಆ ವರ್ಕ್ ನಿತ್ತೆ ಕಂಪ್ಯೂಟರ್ ಹೆಂಗೆ ವರ್ಕ್ ಮಾಲ್ಪೇರ ಹಾಕೊಂಡು ಕಂಪ್ಯೂಟರ್ ಒಂದು ಅನ್ಪೇರ ಹಾಕೊಂಡು ಬಟ್ ಫೋಟೋ ತೆಪ್ಪೇರ ಬಾರ ಒಂಚೂರು 4-5 ದಿನ ಗ್ಯಾಪ್ ನಾಲ ಬೋರ್ಡು. ಸೊ ಅಂಚೈತೆ ಕೃಷ್ಣ ವೇಷದ ಪೂರ ಉಂಡು ಎಂತೆ ಅಪ್ಪಗುಟ್ಟು ಎನ್ನ ಬಾಲ್ಯದಲ್ಲ ಫೋಟೋ ತೆಪ್ಪೇರು ಉಂಡು ನಿತ್ತೆ ಪ್ಲ್ಯಾನ್ ಉಂಡು. ಸೊ ಎತ್ತು ಬೋರ್ಡ್ ಎಂಚ ಒಂಜಿ 10 ವೀಕ್ ಕಾಲ ತೆಪ್ಪುಡು ಅಂಚ ಪೂರ ಕತೆ ಗೈಸ್ 100 kg ಅವೇ ಪನ್ಪನ್ ವಿಷಯ ನಮ್ಮ ಟ್ರ್ಯಾಪ್ ಆನಾಗ ಯಾಪಲ ಏನು ಮಸ್ತ್ ಕಮ್ಮಿ ನೆಗೆಟಿವ್ನು ಶೇರ್ ಮಾಡ್ತಾನೆ ಬಟ್ ನೆಕ್ಕದೆ ಗಾಯ ಪನ್ಪಂಡ ಅಂದು ಗೊತ್ತಾವಡು ನಿಗ್ಲೆಗ್ಲ ದಾದ ವಿಷಯ ಪಂಡ ದಾದ ಹೋಲ್ಡ್ ಆಯ್ನ ಅಥವಾ ಇಂಚಿನ ದಾದ ಪ್ರಾಬ್ಲಮ್ ದಾದ ನಿಗ್ಲೆಗ್ಲ ಗೊತ್ತಾವಡು ಅಂತ ನಾನು ಈ ವಿಡಿಯೋ ಮಾಡ್ತಾವಲ್ಲ ನೆಗೆಟಿವ್ ವಿಷಯ ಶೇರ್ ಮಾಡ್ತಾವಲ್ಲ ಐನದು ಹ್ಯಾಪಿನೆಸ್ ಪಾಸಿಟಿವ್ ಎಡ್ಡೆ ಖುಷಿ ವಿಚಾರನೇ ಈ ವ್ಲಾಗ್ ಕೊರ್ರನ್ ಟ್ರೈ ಮಾಡ್ತಂದು ನೆಕ್ಕು ದುಂಬುಲ ಕೊರಂದಿತ್ತು ಅಂಚನೆ ಏತಾಪನ ಆತಿಂಕ್ ಏತ್ ಬೇಜಾರಿತ್ತು ಫೀಲ್ಡ್ ಅಂಚನೆ ಫೋಟೋಗ್ರಫಿ ಇಲ್ಲ ಅಂಚನೆ ನಿಗ್ಲೆಗ್ಲ ಫೋಟೋಗ್ರಫಿ ಮಾಡ್ಪಣೆ ಬಿಕಾಸ್ ಇರಲ್ಲ ಹಾಗೆ ಏತ್ ಬೇನೆತ್ತಿಲ್ಲ ಇನ್ನು ಶೇರ್ ಮಾಡ್ಪಣ ಅಲ್ಪ ಪೋತು ಪ್ರೆಸೆಂಟ್ ಇದೆ ಫಂಕ್ಷನ್ ಪೋಂಡು ಏತ್ತೋ ಬೇಲೆ ಪಡತ ಐಕು ದುಂಬಿತ್ತಿನ ವಿಷಯ ಅಲ್ಲ ಆಡೆ ಪೋಯ್ಬುಕ್ಕ ಅಂಜಿ ತಿಕ್ಕುನ ವಿಷಯ ಅಲ್ಲ ಒಂಚೂರು ಮೂಡ್ ಆಫ್ ನಾನು ಆ ಮೂಡ್ ಆಫ್ನ ಕ್ಲೈಂಟ್ ಹಿಡಿದು ತೂಪ ನಂದು ಅಗ್ಲಿಗೆ ಬೇಜಾರ ಪುಂಪೆ ತಾನು ಇಂಚ ಆತ ಹ್ಯಾಪಿ ಆತ ಖುಷಿ ಟಿಪ್ಪುನರ್ದು ಹಾಗೆ ಇಂಚ ಅಂದ ಪಂಡ ವಿಷಯ ರೀಸನ್ ಆದ ಪಂಡ ಎಂಕ್ಲು ಪ್ರೆಸೆಂಟ್ ಬೇಲೆ ಅಂಡ ಅಂಚ ವಿಷಯ ಐತೆ ಬೇಲೆಗೆ ಪೋಯಿ ಬುಕ್ಕ ಐನು ಬ್ಲಾಗ್ ಆವಡು ಅಥವಾ ಒವ್ವೆ ಒಂಜಿ ಎನ್ನ ಈವೆಂಟ್ ಆವಡು ಫೋಟೋಗ್ರಫಿ ಆವಡು ಅಥವಾ ವೀಡಿಯೋ ಒವ್ವು ಈವೆಂಟ್ ಆವಡು ಆ ಪೋಯಿ ಪ್ರೆಸೆಂಟ್ ಆಡೆ ಪೋಯಿ ಬುಕ್ಕ ಅಗ್ಲೇನು ಖುಷಿ ಮಾಡ್ಬೋದು ಬುಕ್ಕ ಬತ್ತಿ ಬುಕ್ಕ ಪೂರ ನಮ್ಮ ಒಂಜಿ ಐನು ಆ ಒಂಜಿ ಸಮಸ್ಯೆ ಉಂಡು ಆ ಒಂಜಿ ನೆಗನ್ನು ಕ್ಲಿಯರ್ಫೈ ಮಾಡ್ತೋಡು ಪಂಡ ಅಲ್ಪ ಒಪ್ಪುನಾಗ ಐನು ತುಪ್ಪನಂಡ ಮಾತೆರ್ಲ ಅಪ್ಸೆಟ್ ನಮ್ಮೆರ್ದಾದ ಮಾತೆಲ್ಲ ಅಪ್ಸೆಟ್ ಅಪ್ಪ ಅಂಚೆ ಈ ವ್ಲಾಗ್ಲ ಅಂಚೆನೆ ಯಾನಿತ್ತೆ ಈ ಬೇಜಾರದ ಕಂಟೆಂಟ್ ಅದು ಬೇಜಾರತ್ತೆ ಪಂಡ ವಿಷಯ ಯಾನು ಒಂಚೂರು ಅಪ್ಸೆಟ್ ಆತುಲ್ಲೆ ಐನೇನು ವ್ಲಾಗ್ ಮಾಡ್ತು ಪಾಂಡ ಅವೊಂಥರ ಎನ್ನ ಅಂದು ಒಂಚೂರು ನೀಟ್ ರೋಲ್ ಅಪ್ಪನ ಒಂದು ಚಾನಲ್ ವ್ಲಾಗೆ. ಸೊ ಈತ ಗ್ಯಾಪ್ ಒಂದು ಒಂಜಿ ಇಪ್ಪಡು ಅಂತ ಏನು ಪಾಡ್ನ ಆತೆ ಉದ್ದೇಶ ನೆಕ್ಸ್ಟ್ ಪೂರ ಇಂಚಿನ ಆ ಒಂದು ಇಪ್ಪಾಡು ಇಂಚಿನ ಪೂರ ಘಟನೆ ಆ ಒಂದು ಇಪ್ಪಾಡು ಇಂಚಿನ ಪೂರ ಒಂಜಿ ಈ ವಿಷಯ ಆ ಒಂದು ಇಪ್ಪಡು ದೇವರ ಪ್ರಾರ್ಥಿಸ್ಬೇಕು ನಿಗ್ಲ ಪೂರ ಆಶೀರ್ವಾದ ಮಲ್ಲ ವಿಷಯ ಆಯ್ಜಿ ದೇವರನ ಆಶೀರ್ವಾದ ನಿಗ್ಲೆಂಚಿನ ತೂಂದುಲ್ಲ ನಿಗ್ಲಿನ ಸಪೋರ್ಟ್ ಇಂಚಿನ ಮಾತು ನಿಗ್ಲ ಆಶೀರ್ವಾದ ಮಲ್ಲ ಎಫೆಕ್ಟ್ ಆಯ್ಜಿ ಎಲ್ಲಿಯೇ ಟ್ಯಾಂಡ್ ಮಲ್ಲಡಾಪಣ ಎಲ್ಲಿಯೇ ನಾನು ಮನ್ಪೇರ ತಂಚಾಂಡ್ ನಲ್ಲ ಕಟ್ಟಾ ತಂಚಾಲ ಆಯ್ಜಿ ಎಲುತ್ತೊಂಚೂರು ಇಶ್ಯೂ ಇರ್ತದೆ ರೆಸ್ಟ್ ಬೋಡಿತ್ತನಾತೆ ಸಮಸ್ಯೆ ಅವು ಅಂಚ ಇನ್ನು ಪೂರ ಪಂಡ್ರಾಪುಜಿ ಅಂಚ ಆ ರೆಸ್ಟ್ಗೋಸ್ಕರ ಏನು ಈ ಸಮಯ ಫ್ರೀ ಆದಿತ್ತೆ ರೆಸ್ಟ್ ಉಪ್ಪಾಡು ಬಂದು. ಓಕೆ ಗೈಸ್ ಈತ್ ವಿಷಯನ ತೆರಿಪಿಯಾರಗೋಸ್ಕರ ನಿಗ್ಲಿಗೆ ಈ ವ್ಲಾಗ್ ಮಾಡಿದೆ ಅವೇ ನೆಕ್ಸ್ಟ್ಗಳ ಇಂಚನೆ ಸಪೋರ್ಟ್ ಉಪ್ಪಾಡಂದು ಆತಕ್ಕೆ ಏನಂದಿಲ್ಲ ಇನ್ನು ತುಳುನಾಡದ ಜನತೆಗೆ ಮಾತೆರೆಗ್ಲ ಮಸ್ತ್ ಎಂಕ ಸೂಫ್ರಮ್ ಸೋ ಮೂವಿ ತೂಡು ಫ್ಯಾಮಿಲಿ ಅದು ಬೋಡು ಐತ ಒಂಜಿ ಕಂಟೆಂಟ್ ವ್ಲಾಗ್ ಅಂತ ಮಾಲ್ಪೋಡ ಮಸ್ತ್ ಆಸೆ ಇತ್ತು ಮಸ್ತ್ ಜನಕ್ಕೆ ಮೆಸೇಜ್ಲ ಮಂತೀರಿ ಒಂಜಿ ಮೂವಿ ತೂಲೆ ರಿವ್ಯೂ ಕೊರ್ಲೆ ಎಡ್ಡು ನೆಕ್ ತುಂಬ ಕೊರಂದಿತ್ತೇನು ಇನ್ಸ್ಟಾಗ್ರಾಮ್ ಅಂಚ ಪೂರ ಯೂಟ್ಯೂಬ್ ಬಿಡ್ಲ ಎಂಕ್ ಮೂವಿ ರಿವ್ಯೂ ಕೊರ ಐನ್ ಪೂರ ಕೊರ್ತೋಲಿ ಎಡ್ಡೆ ಮೂವಿಗೆ. ಸೊ ತೂಡು ಇತ್ತೆಲ್ಲ ಪೋತು ಇತ್ತೆ ಪಂಡಿ ಯಾನಿತ್ತು ಓಡ್ಲ ಪೋಂದು ಇತ್ತೆ ಎಂಕ್ ಎನ್ನ ಬೇಲೆದ ವಿಷಯ ಯಾವೊಂದುಂಡು ಇತ್ತೆ ಪಂಡ ವರ್ಕ್ ಆಲ್ಬಮ್ ವರ್ಕ್ ರೆಡಿ ಆವೊಂದು ಪಂಡ ಪೂರ ಸ್ಟಕ್ ಅನ್ನದ ಐತೆ ಬ್ಯಾಕಪ್ ಮಾಡ್ದೋನ್ಲಿ ಪೂರ ಏನಿತ್ತೆ ವರ್ಕ್ ರೆಡಿ ಅನ್ಬಿಡು ಆಲ್ಬಮ್ ಪೂರ ಕೊರಡೋಮ್ ವಿಷಯ ಬಿಸಿ ಇಲ್ಲ ಏನೋ ಚೂರು ದಿನ ನಿಗ್ಲೆಗೆ ಚೂರು ಗ್ಯಾಪು ಕ್ಷಮಿಸಲ್ಲ ಚೂರು ಗ್ಯಾಪ್ ನಾಲ್ಕು ಕೊರ್ಪೇನು ಪಂಡ ಒಂಚೂರು ಬೇಗ ಹೊರನೇ ರೆಡಿ ಆಗಿ ಬ್ಯಾಕಪ್ ವೀಡಿಯೋಲಿ ಇಜ್ಜಿ. ಸೊ ಅಂಚರ್ದಾದ ನಾನು ನೆಕ್ಸ್ಟ್ ಒಂಜೊಂಜಿ ವೀಡಿಯೋ ಮಾಡ್ತೊಂದು ಬ್ಯಾಕಪ್ ವೀಡಿಯೋ ರೆಡಿ ಮಾಡಿ ದುಂಬದ ಲೆಕ್ಕ ಕ್ಲಿಯರ್ ಆದ ಬರ್ಪೇನೆ. ಸೊ ಇತ್ತೆ ಇದಾತಿತ್ತನೇ ಈ ವ್ಲಾಗ್ ಮಾತ್ರ ಕಾರಣ ಅಂಚ ಎಸ್ ಈ ವಿಡಿಯೋನ ಈಡೆಗೆ ಎಡ್ಡೆಡ್ ಮುಗಿಪುಗ ನಾನು ಮಾತೆರೆಗ್ಲ ಎಡ್ಡೆ ಅವಡು ಏನಂಚೂರು ಆಯ್ನದು ಬೇಗ ಬರ್ಪೆ ನಾನು ಇತ್ತೆ ಅಷ್ಟಮಿ ಬರೋದುಂಡು ಅಂಚನೆ ಚೌತಿ ಬರೋದುಂಡು ಬೊಕ್ಕ ನವರಾತ್ರಿ ಬರೋದುಂಡು ಮಾತೆರೆಗ್ಲ ಎಡ್ಡೆ ಮಾಡ್ಪಾಡು ಹೆಸರು ಗದ್ದೆ ಗೇಮ್ ಆವೊಂದುಂಡು
ಕೆಸರು ಗದ್ದೆದ ಒಂದು ಆಟೋಟ ಕ್ರೀಡೋಟ ಪೂರ ಆವೊಂದುಂಡು ಕೆಲವು ಕಡೆ ನಾಟಕ ಆವೊಂದುಂಡು ಮತ್ತು ರೆಡಿ ಆವೊಂದುಲ್ಲ ಇತ್ತೆ ಮತ್ತು ನೆಕ್ಸ್ಟ್ ಸೀಸನ್ ಘಾಟಿ ಪೂರ ಕರೀದು ಬರ್ಪಂಚಿನ ನೆಕ್ಸ್ಟ್ ಒಂಜಿ ಸೀಸನ್ ಆದೊಂದು ಐಕ್ ಪೂರ ರೆಡಿ ಆವೊಂದು ನಾನು ಪೂರ ಹಬ್ಬ ಹರಿದಿನ ಜಾಸ್ತಿ ಉಂಟು ಮಾತಾ ಎಂಜಾಯ್ ಮಾಡ್ಲೇ ಪರೊಂದುಲ್ಲೆ. ಓಕೆ, ಈ ವಿಡಿಯೋನು ಇಡೆಗೆ ಎಂಡ್ ಮಾಡ್ತೊಂದುಲ್ಲೆ ಮಾತೇರಿಗ್ಲ ಥ್ಯಾಂಕ್ ಯು. ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಬನಂತು. ಬಾಯ್ ಬಾಯ್, ಟಾಟಾ, ಲವ್ ಯು.